ಇದೇ ಒಂಜಿ ಕಾಲೋಡು ಪಂಡ ಖಾಲಿ 1000 ವರ್ಷಕ್ಕೂ ದುಂಬತ್ತು 100 ವರ್ಷಕ್ಕೂ ದುಂಬೆ ನಮ್ಮ ತುಳುನಾಡದ ಒಂಜಿ ರಾಜ ಸೈತೇಂದ ಆಯಿ ಪೆಟ್ಟಿಗೆ ಆಯನ ಪುಣನ್ ಒಂಜಿ ಮರಟ್ ಕೆತ್ತದ ಮಲ್ತನಂಚಿನ ಪೆಟ್ಟಿಗೆದವುಲಾಯಿ ಉಪ್ಪು ಅತ್ತಂಡ ತೊಡ್ಡೆನೆ ಇಟ್ಟು ಮಾಡ್ದು ಇಪ್ಪುನಿ ಒಂಜಿ ರಾಜೇನ ಒಂಜಿ ಸಾಮಾನ್ಯನ ಸಾಹಿತ್ಯ ಪೆಟ್ಟಿಗೆದ ಅಲ್ಪ ನಮ್ಮ ಆ ಪುಣನ ಇಮಿಡಿಯೇಟ್ ಪೊತ್ತ ಉಡತ್ತಡ ಕೌಂಪೋಡು ಬಟ್ ದಾದ ಅಲ್ಪೇದೇರು ಆ ಒಂಜಿ ಮರತ್ತ ಪೆಟ್ಟಿಗೆದಲಾಯಿ ಉಪ್ಪು ಅತಂಡ ತೊಡ್ಡೆನೆ ಇಟ್ಟು ಪಾಡ್ದು ದೀಪೇದೇರು ದಾಯೆಂದು ಪನ್ನಾಗ ಆ ಒಂಜಿ ಶವ ಸಂರಕ್ಷಣೆ ಮಲ್ತ ದೀಪನಂಚಿನ ಮರತ್ತ ಪೆಟ್ಟಿಗೆ ನೀನು ಇರು ಪ್ರಶ್ನೆ ಪಾಡೊಂದು ಪೋಯರ್ನಾಂಡ ಇರೆಗ್ ಸಮಗ್ರ ತುಳುನಾಡದ ಒಂಜಿ ಅಲಿಯಕಟ್ಟು ವ್ಯವಸ್ಥೆದ ಚಿತ್ರಣ ತಿಕ್ಕೊಂಡಿರಿ ಎಂಚ ಅಂದು ಪನ್ನಾಗ ಇತ್ತೆ ರಾಜ ಸಾಹಿತ್ಯ ಪೆಟ್ಟಿಗೆ ಆ ಮರತ್ತ ಪೆಟ್ಟಿಗೆ ತೊಲಾಯಿ ದಾಯೆ ಪಾಡ್ನೆ ದೈಪುನೆ ಪನ್ಪುಣ ಇರ್ನ ಪ್ರಶ್ನೆ ಇರ್ನ ಮನಸ್ಸು ಬರ್ತದೆ ದಾಯೆ ಪನ್ನಾಗ ಐಕ್ ಉತ್ತರ ತುಳುನಾಡು ಅಲಿಯಕಟ್ಟದ ವ್ಯವಸ್ಥೆ ಪುರದ ಅಲಿಯಕಟ್ಟದ ವ್ಯವಸ್ಥೆ ಪುನಃ ದಯಪ ಸಂರಕ್ಷಣೆ ಮಾಡ್ತಾನೆ ಅಲಿಯಕಟ್ಟದ ವ್ಯವಸ್ಥೆಡು ನಮ್ಮ ಆ ಒಂಜಿ ಅರಸೊತ್ತಿಗೆ ಅತಂಡ ಯಜಮಾನಿಕೆ ಪೋಪನೇರೆಗೆ ಪನ್ನಾಗ ಮಗಕತ್ತು 60 ಅತಂಡ 60 ಮಗಕ್ಕಂದಂದಾಂಡ ಮಲ್ಲಾಯೆ ತತ್ತಂದಾಂಡ ರಡ್ನೆದಾಯಾಗ ನಮ್ಮ ಅಧಿಕಾರ ಬಿಡ್ದು ಕೊರೋಲಿ ಆಂಡ ಒಂಜಿ ರಾಜೇಂದ ಅನಗ ಈ ಅಲಿಯಕಟ್ಟು ವ್ಯವಸ್ಥೆದ ಪ್ರಕಾರ ನಮ್ಮ ಆಲೋಚನೆ ಮಲ್ಪನಾಗ ಆಯಾಗ ಮಸ್ತ್ ಜನ 60 ಉಪ್ಪೇರು ಪಲ್ಲಿನ ಜೋಕುಲು ಮೆಗ್ದಿಲ ನೆಟ್ಟು ಯೋಗ್ಯರು ಏರು ಅನ್ಪನ ಒಂಜಿ ತೀರ್ಮಾನ ಅನ್ನಾಗ ಕೆಲವು ದಿನನೇ ಹೋಗ್ತೈತೆ ಪಟ್ಟೋಗ ಏರು ಪಟ್ಟೋಗ ಏರು ಯೋಗ್ಯ ಎಂದು ತೀರ್ಮಾನ ಅನಾಗ ದಿನ ವಾರ ತಿಂಗಳ ಪೋನಾಗ ಪುನಃ ಕತೆ ಎಂಚಿನ ಅಪಗ ಈ ಆಧುನಿಕ ವ್ಯವಸ್ಥೆ ಮತ್ತೆ ಇತ್ತುಜಿ ಅಂಚಾದ ಪುನಗ ಪುಣನ್ ಹಾಳ ಒಂದು ಲೆಕ್ಕ ಉಪ್ಪು ಅತಂಡ ತೊಡ್ಡೆನೆ ಇಟ್ಟು ಸಂರಕ್ಷಣೆ ಮಲ್ತ ದೀಪೇದೇರು ಮುಲ್ಪೈತೆ ನನದ ರಾಜ ಏರು ಬಾರಿ ಮಲ್ಲ ಚರ್ಚೆ ಮಾತಾಪುಂಡು ಬೇತೆ ಗುತ್ತು ಬುಡದಕ್ಕಲು ಸೇರ್ತೇರು ಕುಟುಂಬ ವರ್ಗದಕ್ಕಲೇರು ಬಿಯೇ ಇಂಚಿನಾಯೇ ಯೋಗ್ಯ ಎಂದು ಆಯೆ ಪಟ್ಟಗು ಸೂಕ್ತ ಅಂದ ತೀರ್ಮಾನ ಆಯಿ ಬೊಕ್ಕ ಈ ಒಂಜಿ ಮರತ ಪೆಟ್ಟಿಗೆದ ಉಲಾಯಿ ಪುಣತ ಕೈಟ್ ಪಟ್ಟದ ಉಂಗುರ ಉಪ್ಪುಂಡು ಆ ಪಟ್ಟದ ಉಂಗುರ ಉಪ್ಪುನಂಚಿನ ಬಿರೆಲ್ಗೆ ಒಂಜಿ ನೂಲು ಕಟ್ಟುವೇರು ಆ ನೂಲು ಕಟ್ಟದ ನನೊಂಜಿ ಕೊಡಿನ ಪಟ್ಟಗ ಆಯ್ಕೆ ಆಯ್ನಂಚಿನ ವ್ಯಕ್ತಿನ ಬಿರೆಲ್ ಕಟ್ಟುವೇರು ಆ ನಮ್ಮ ನೂಲ್ದ ಮುಖಾಂತರ ಒಂಗಿಲೋನು ನಮ್ಮ ಈ ಪಟ್ಟಗ ಆಯ್ಕೆ ಆಯ್ನ ವ್ಯಕ್ತಿನ ಕೈಗೆ ಸೇರ್ಸಾಯಿ ಬೊಕ್ಕ ಈರೆಗ ಆ ಪುಣತ್ತ ಪೆಟ್ಟಿಗೆದ ಅಗತ್ಯ ಅಪಗವು ಮುಗಿಯುಡು ಈ ರೀತಿದ ಪೆಟ್ಟಿಗೆ ಸಾಮಾನ್ಯ ಪೆಟ್ಟಿಗೆ ಒಂಜಿ ಭೌತಿಕ ವಸ್ತು ಈರೈನ್ ಕ್ವಶ್ಚನ್ ಪಾಡೊಂದು ಪಾತೇರಪ ಒಂದು ಪೋಣುಂದಾನಾಗ ಈರೆಗ್ ಈ ಒಂಜಿ ಸಾಮಾನ್ಯ ವಸ್ತು ಇಡೀ ಒಂಜಿ ತುಳುನಾಡದ ಅಲಿಯಕಟ್ಟು ವ್ಯವಸ್ಥೆದ ಚಿತ್ರಣವನ್ನು ಇರ್ನ ಕಣ್ಣೆದುರು ಕೊಂಡಾರಡು ಅಂದಾತ ಎಸ್ ಅವಾಗ ಭೌತಿಕ ವಸ್ತು ಇರಗಿ ಎಂಚ ದಾಯ ಇಂಪಾರ್ಟೆಂಟ್ ಅವಿನ ಆ ವಸ್ತು ಇಜ್ಜಿಂದಾಂಡ ಆ ವಿಚಾರದ ಬಗ್ಗೆ ಇರಗೆ ಆತು ಕೂಲಂಕುಷವಾದ ಇರ ಲಿಖಿತ ಸಾಹಿತ್ಯಡು ಬತ್ತದುಪ್ಪು ಅಂಡ್ ಅನಕ್ಷರಸ್ಥರು ತೆರೆಯೋ ನಂಚಿನ ಒಂಜಿ ಸಾಮಾನ್ಯ ವಿಚಾರ ಈ ಒಂಜಿ ಮರತ ಪೆಟ್ಟಿಗೆದ ಮುಖಾಂತರ ನಂಗೆ ತಿಕ್ಕೊಂಡು ನೆಕ್ ರಿಲೆವೆಂಟ್ ಆದ ಮೌಖಿಕ ಸಾಹಿತ್ಯ ಎಲ್ಲ ಉಂಟು ತುಲೆ ಸಾಧಾರಣ ಒಂಜಿ 50-100 ವರ್ಷ ದುಂಬು ನೆರೆಗರೆಟ್ಟು ಒಂಜಿ ಪ್ರತಿಷ್ಠಿತ ಇಲ್ಲದ ಒಂಜಿ ಪ್ರಾಯದ ವ್ಯಕ್ತಿ ತೀರಿ ಎಂದು ಪಂಡಿ ಬೆಟ್ಟಿಗೆ ಅಪೆದ ಇಲ್ಲದ ಪುಂಜು ತರೆ ವೆಚ್ಚ ಮಲ್ಪುಣ ಓ ಮರ ಮಗರುಂಡೆ ಪಕ್ಕಿರಾಂಡೆ ರೇ ಇಂದು ಎಂಚಿನಪ್ಪ ಮರ ಮಗರುಂಡು ಪನ್ನಾಗ ಇಲ್ಲದ ಯಜಮಾನಿ ಸೈತೆ ಪಕ್ಕಿರಾಂಡು ಪನ್ನಾಗ ಆಯನ ನಂಬುದನ ಆಯನ ಬಡಿದಿ ಜೋಕುಲು ಆ ಇಲ್ಲು ಬಿಡ್ದು ಅಲೆ ಅಪ್ಪ ಇಲ್ಲಡೆ ಬಲಿಪೋಡು ತುಲೆ ಭೌತಿಕ ವಸ್ತು ಇಂಚಿಡ್ದು ಮೌಖಿಕ ಸಾಹಿತ್ಯ ಮರ ಮಗರುಡು ಪಕ್ಕಿರಾಂಡು ಪನ್ಪುನಂಚಿನ ರಡ್ಡು ಶಬ್ದ ಈರೆಗ್ ತುಳುನಾಡದ ಅಲಿಯಕಟ್ಟು ವ್ಯವಸ್ಥೆದ ಚಿತ್ರಣವನ್ನು ಕೊರ್ಪುಂಡು ಮರ ಮಗರುಡು ಪಕ್ಕಿರಾಂಡು ಪನ್ಪುನಂಚಿನ ರಡ್ಡು ಶಬ್ದ ಸಮಗ್ರ ತುಳುನಾಡದ ತನ್ನ ನಮ್ಮ ಈ ಕೋಸ್ಟಲ್ ಬೆಲ್ಟ್ದ ಅಲಿಯಕಟ್ಟು ವ್ಯವಸ್ಥೆದ ಚಿತ್ರಣವನ್ನು ತೆರಿಪವನು ಅಂದ ಇಂಚಿನ ಒಂಜೇಗಾದೆತ್ತು ಬೊಕ್ಕೊಂಜಿ ತುಲೆ ಅಮ್ಮೆ ಸಾಹಿತ್ಯ ಬೊಕ್ಕ ಇಲ್ಲಲೊಂದು ತೆರವಲ್ಲಿ ಬರ್ಸಬೋಯಿ ಬೊಕ್ಕ ಮರತಾಡಿಟ್ಟು ತೆರವಲ್ಲಿ ಅಮ್ಮೆ ಸಾಹಿತ್ಯ ಬೊಕ್ಕ ಇಲ್ಲಲೊಂದು ತೆರವಲ್ಲಿ ಆಗ ಬೊಕ್ಕ ಮುಜಿ ಮುಕ್ಕಲ್ದ ಬೆಲೆಜ್ಜಿ ಅಮ್ಮನ ಆಸ್ತಿಡ ಆಗ ಹಕ್ಕಿಜ್ಜಿ ಆಯಸಿದ ಆಯನ ಅಪ್ಪ ಇಲ್ಲಡೆ ಬಲಿಪೋಡು ಬೊಕ್ಕೊಂಜಿಗಾದೆ ಇಲ್ಲ ಬದುಕು ನಿನ್ನವು ಚೆಂಬು ಚೆರಿಗೆ ಮುಟ್ಟಡ ಏತು ಮಾತ್ರ ಮೂಲಿಕೆದ ಒಂಜಿ ಚಿತ್ರಣ ಆ ಗಾದೆಲಿ ಏತು ಸೋಕು ಇಲ್ಲ ಆಸ್ತಿ ಬದುಕು ನಿನ್ನವು ಊರಿಗೂ ಮಲ್ಲ ಜನ ಅದು ಪುಯಿ ಚೆಂಬು ಚೆರಿಗೆ ಮುಟ್ಟಡ ಇಲ್ಲದ ಸೊತ್ತು ಕೈಪಾಡಿನ ಪ್ರಶ್ನೆ ಜಿಯನ್ನು ಅಪ್ಪೆಡ್ದು ಮಗಳಿಗೆ ಪೋಪುನಂಚಿನ ಈ ಒಂಜಿ ಮಾತ್ರ ಮೂಲಿಕೆದ ಚಿತ್ರಣ ಒಂಜಿ ಕಡೆ ನಂಕೋತಿ ಸೊ ಇಂಚಿನ ಏತೋ ಗಾದೆಲು ಏತೋ ಒಗಟಲು ಕತೆ ಬಹುಶಃ ಮೌಖಿಕವಾದ ನಮ್ಮ ಹಿರಿಯಾಕಲು ಒರಿತೊಂದು ಬೈದಿನ
ಸಂಧಿ ಪಾಡ್ದನ ಕತೆ ಅಂತ ಪಂಡದ ಸುದಿಯ ಒಂದು ಬೋಡೈನಾಥ್ ಮಾಹಿತಿ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಇತಿಹಾಸದ ಒಂದು ಅಂಚಿನ ಆಕರಾವು. ಸೊ ಸಾಮಾನ್ಯ ವಸ್ತು ಎಲ್ಲೆಲ್ಲಿ ಶಬ್ದಲು ಇಂಚಿನ ಏನಂಜಿನ ಕನ್ನಡ ನಮ್ಮ ಆಡು ಮಾತಿನಲ್ಲಿ ಬರುವಂಥ ಶಬ್ದಗಳು ಅನ್ಪತ್ತ ಇಂಚಿ ಪಾತ್ರೆಂದು ಇತ್ತು ಲೆಕ್ಕನೆ ಬರ್ಪುನಂಚಿನ ನಂಗೆ ಗೊತ್ತಿದ್ದಂದನೇ ಬರ್ಪುನಂಚಿನ. ಸೊ ಈ ರೀತಿದ ಐತಿಹಾಸಿಕ ಅಂಶಗಳನ್ನು ನಮ್ಮ ದೀವೊಂದು ಒಂಜಿ ಪ್ರದೇಶದ ಒಂಜಿ ಸಾಂಸ್ಕೃತಿಕ ಇತಿಹಾಸನು ಕಟ್ಟ್ಯರೆ ಸಾಧ್ಯ ಉಂಡು. ಕೇವಲ ಲಿಖಿತ ಸಾಹಿತ್ಯ ಮಾತ್ರ ಅತ್ತು. ಇನ್ನು ಒಂಜಿ ಬೆಳ್ಳೆ ಸುಬ್ಬಯ್ಯ ಶೆಟ್ಟರಂದು ಬಲ್ಪ ಇತ್ತೇರು ನಮ್ಮ ತುಳುನಾಡು ಇಡ್ತೇರು ಸಾಧಾರಣ 100 ವರ್ಷದ ಮಿತ್ತು ಆರ್ನ ಪೊರ್ತುಡು ಒಂಜಿ ಅಪಗದ ಒಂಜಿ ಸಂಚಾರ ವ್ಯವಸ್ಥೆಯನ್ನು ನಮ್ಮ ದೆತ್ತೊಂಡಾಂಡ ನಂಗೆ ಬಹುಶಃ ಇನ್ನಿತ್ತನಕ್ಕೆ ಕಂಪೇರ್ ಮಲ್ಪರ ಸಾಧ್ಯನೇ ಇಜ್ಜಿ ಇನ್ನು ತುಲೆ ಇನ್ನು ಒಂಜಿ ಗಳಿಗದ ಈಗಲೂ ಉಡುಪಿ ಹಿಡಿದು ಇಡೇ ಮಟ್ಟ ಬಾಯ್ದಾರೆ ಒಂಜರೆ ಗಂಟೆ ಸಾಧ್ಯ ಆ ನೀರು ಕುಡ್ಲಾಡ್ದು ಉಡುಪಿಗೆ ಓಡ್ದಾಂಡ ಅದು ಇಡೀ ದಿನದ ಕೆಲಸ. ಅಂಚಿನ ಪೊರ್ತುಡು ತುಲೆ ಒಂಜಿ ಸಂಚಾರ ವ್ಯವಸ್ಥೆಗೆ ಪೂರಕವಾದ ಒಂಜಿ ಗಾದೆ ಉಂಡು ತುಲೆ ಇದಿತ್ತು ಪಾತೆರ್ನಾಗ ಏನಿತ ಪಣ್ಣ ಅವು ನಂಗೆ ಗೊತ್ತಿದ್ದ ಲೆಕ್ಕನೇ ಆ ಪಾತೆರ ಬರ್ಪಣೆ ಎಡ್ಡೆ ಸುಬ್ಬಯ್ಯ ಶೆಟ್ರ ವಹಿವಾಟ ಆಡತ್ತ ಅಂತ ಎಂಚಿನ ಮರ ನೀನು ಎಡ್ಡೆ ಸುಬ್ಬಯ್ಯ ಶೆಟ್ರ ವಹಿವಾಟ ಸುಬ್ಬಯ್ಯ ಶೆಟ್ರ ವಹಿವಾಟ ಬಂಡ ಎಂಚಿನ ಸುಬ್ಬಯ್ಯ ಶೆಟ್ರ ವಹಿವಾಟ ಬಂಡ ಸಮಗ್ರ ತುಳುನಾಡದ ಒಂಜಿ ಕಾಲದ ಸಂಚಾರ ವ್ಯವಸ್ಥೆದ ಚಿತ್ರಣ ನೀರಿನ ಕಣ್ಣೆದುರುಕೊಂಡರುಂಡವು. ಇನಿ ನಮ್ಮ ಕೆನರಾ ಹೈಸ್ಕೂಲ್ದ ಗ್ರೌಂಡ್ ಎಂಚಿನ ಉಂಡು ಅವು ಒಂಜಿ ಕಾಲುಂಡು ಜಟಕಾ ಮೈದಾನ ಅಂದ ಇತ್ತನಿಗೆ ಪುದರೈಕ್. ಈ ಜಟಕಾ ಮೈದಾನ ನಮ್ಮ ಸುಬ್ಬಯ್ಯ ಶೆಟ್ಟರನ್ನ ಜಟ್ಕೊಲು ಅಂತನೆ ಆ ಜಟ್ಕೋಗು ಜನ ಪಾಡೊಂದು ಆರು ಸೀದಾ ಕೂಳೂರಿಗೆ ಹೋಪನೆ ಆ ಕೂಳೂರದ ಸುದೇಟ ಅಲ್ಪ ಜನ ಜತ್ತದು ಓಡೋಗಿ ಬರ್ತನೆ ಓಡೋಗಿ ಬರ್ತದೆ ಅಪೆದ ಒಡೆಟ್ಟು ಪೆರಂಬೆರ್ನ ಜಟಕದ ವ್ಯವಸ್ಥೆ ಅಂಚೆ ಬೋನಾಗ ಮುಲ್ಕಿಸುದೆ. ಸೊ ಇಂಚ ಕುಡ್ಲಾಡ್ದು ಉಡುಪಿ ಹಿಡ್ದು ನಮ್ಮ ಕುಡ್ಲಾಗ ಪೋಯರೆ ಬರಿಯರೆ ಈ ನಮ್ಮ ಸುಬ್ಬಯ್ಯ ಶೆಟ್ಟರನ ಜಟ್ಕದ ವಹಿವಾಟು ಇಂದು ಪಾತೆರಡು ಎಂಚಾದ್ರೆ ಸುಬ್ಬಯ್ಯ ಶೆಟ್ಟರನ ವಹಿವಾಟು ಇವನ್ನ ಯಾನ್ ದಾಯನೆಯನ್ನು ಪಂಡೆ ಬನ್ನಾಗ ಸಾಮಾನ್ಯವಾಯಿನ ಎಂಚಿನ ಪಾತೆರನ್ನು ನಮ್ಮ ಪಾತೆರೊಂದು ಪೋನಾಗ ಐನೊಂಜಿ ಐನ ಅವು ದಾಯಿ ಎಂಚಿನ ಅಂದು ನಾವು ಪ್ರಶ್ನೆ ಪಾಡೋಂಡಾಂಡ ಆಯ್ತಾ ಐನ ಮಹತ್ತು ಎಂಚಿನ ಆದಪ್ಪುಂದು ನಮ್ಮ ತೆರೆಯುವ ಪ್ರಯತ್ನ ಮಲ್ಪನಾಗ ಇಂಚಿನ ಮಾತ್ರ ಒಂಜಿ ಕಾಲಘಟ್ಟದ ಚಿತ್ರಣ ನಮ್ಮ ಕಣ್ಣೆದುರು ಬರ್ಪುಂಡು.